ಲಾಕ್ಡೌನ್ ಮುಗಿದನು. ಕೊರೋನಾ ಕಡಿಮೆ ಆಪುನ ಲಕ್ಷಣಗಳು ಒಂಜಿ ಚೂರುಲ ತೋಜೊಂದಿಜ್ಜಿ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬುಧವಾರ ಪೆರಪ್ಪ ಶತಕದ ಗಡಿನ ದಾಟದು 152 ಜನಕ್ಕೆ ಕೊರೋನಾ ಸೋಂಕು ಪತ್ತೆ ಆಯ್ತನು. ರಾಜ್ಯಡ್ಲ ದಾಖಲೆದ 4775 ಜನಕ್ಕೆ ಬುಧವಾರ ಸೋಂಕು ಪತ್ತೆ ಆಯ್ತನು. ಒಟ್ಟು ರಾಜ್ಯಡು ಸೋಂಕಿತರಿನ ಸಂಖ್ಯೆ 75,000 ದಾಟದು 75,833 ಏರಿಕೆ ಆಯ್ತನು. ನಮ್ಮ ಜಿಲ್ಲೆಡ್ಲ 3,990 ಪಂಡ 4,004 ಕಡಿಮೆ. ನಂಗೆ ಬದುಕು ಅನಿವಾರ್ಯ, ಬದುಕೋಡಾಂಡ ಕೊರೋನಾ ನಿಯಂತ್ರಣಲ ಆತೆ ಅನಿವಾರ್ಯ ಅಂಚಾದು ನಮ್ಮ ಬದುಕು ನಮ್ಮ ಕೈಟು ಪಂಪಿನ ಎಚ್ಚರಿಕೆಡು ಮಾತೆರಲ ಉಪ್ಪೊಡು. ಕೊರೋನಾ ನಿಯಂತ್ರಣ ಆವಡು ಸತತ ಏರುಗತಿ ರೀತಿನ ಕೊರೋನಾಗೆ ಲಗಾಮು ಪಾಡೋಡು ಪಂಪಿನ ಉದ್ದೇಶಡು ರಾಜಧಾನಿ ಬೆಂಗಳೂರು ಒಂಜಿ ವಾರದ ಲಾಕ್ಡೌನ್, ದಕ್ಷಿಣ ಕನ್ನಡ ಸೇರಿನಂಚ ಕೆಲವಾತು ಜಿಲ್ಲೆಲೆಡ್ಲ ಒಂಜಿ ವಾರದ ಲಾಕ್ಡೌನ್ ಘೋಷಣೆ ಮಲ್ತದಿತ್ತೇರು. ಗುರುವಾರ ಕಾಂಡೆಗೆ ಹೆಚ್ಚು ಕಡಿಮೆ ಮಾತಾಕಡೆಟ್ಲ ಲಾಕ್ಡೌನ್ ಮುಗಿದು ಪೆರಪ್ಪ ವ್ಯವಹಾರ ವಹಿವಾಟಲು ದುಂಬುದ ಲೆಕ್ಕನೆ ಶುರು ಆಪುಂಡು. ಆಂಡ ಕೊರೋನಾದ ನಾಗಲೋಟ ಕಡಿಮೆ ಆಪುಲೆಕ ತೋಜ್ಜಿ. ರಾಜ್ಯಡು ಬುಧವಾರದ ಸೋಂಕಿತರಿನ ಸಂಖ್ಯೆ ದಾಖಲೆದ 4,754. ಒಟ್ಟು ಸೋಂಕಿತರಿನ ಸಂಖ್ಯೆ 75,000 ದಾಟದು 75,833 ಏರಿಕೆ ಆಯ್ತದು. ರಾಜ್ಯಡು ಬುಧವಾರದ ದಿನ ಮರಣ ಪಡೆಯಿನಕಲು 55. ಇಡೆಮುಟ್ಟ ಒಟ್ಟು ರಾಜ್ಯದ ಮರಣ ಪಡೆಯಿನಕಲ ಸಂಖ್ಯೆ 1,519 ಏರಿಕೆ ಆಯ್ತನು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬುಧವಾರ 152 ಜನಕ್ಕೆ ಕೊರೋನಾ ಸೋಂಕು ಪರಡದು. 5 ಜನ ಮರಣ ಪಡೆತೇರು. 59 ಜನ ಚಿಕಿತ್ಸೆ ಪೂರೈಸಾದ ಬಿಡುಗಡೆ ಆತೇರು. ಸೋಂಕಿತರೆಡು 13 ಜನಕ್ಕೆ ಪ್ರಾಥಮಿಕ ಸಂಪರ್ಕ, 88 ಜನಕ್ಕೆ ತೀವ್ರ ಜ್ವರ, ಉಸಿರಾಟದ ತೊಂದರೆ, ಒರಿ ಅಂತಾರಾಷ್ಟ್ರೀಯ ಪ್ರಯಾಣದ ಹಿನ್ನೆಲೆ ಬೊಕ 10 ಜನ ಸೋಂಕುದ ಮೂಲ ನನಾತೆ ಪತ್ತೆ ಆವಡಾತದು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬುಧವಾರ ಮುಟ್ಟ ಒಟ್ಟು ಸೋಂಕಿತರಿನ ಸಂಖ್ಯೆ 3,990 4,000 ನನ್ನ 4 ಕಡಿಮೆ. 2,150 ಜನ ಇತ್ತೆ ಸಕ್ರಿಯವಾದ ಚಿಕಿತ್ಸೆಡು ಉಳ್ಳೇರು. ಕೊರೋನಾದ ಏರಿಳಿತದ ಅಂಕಿ ಅಂಶಲೇನು ತೂನಗ ಸದ್ಯಗೆ ಕಡಿಮೆ ಆಪುನ ಒವೇ ಲಕ್ಷಣಲು ತೋಜ್ಜಿ. ಲಾಕ್ಡೌನ್ ಮಲ್ತದ ದಾದ ಪ್ರಯೋಜನ ಪನ್ಪಿನಕ್ಕೆ ತೆರೆಯೋಡಾಂಡ ನನ್ನ ಒಂಜಿ ವಾರದ ವರದಿನ ಗಮನಿಸಾವಡು. ಕೊರೋನಾಗು ಪೋಡ್ಯರೆ ಬಲ್ಲಿ ಪೋಡಿಯೋಡುಂದ್ಲ ಇಜ್ಜಿ ಅಂಚ ಪಂಡದು ಎಚ್ಚರಿಕೆಡು ಉಪ್ಪೆರೆ ಬಲ್ಲಿ ಪಂಡದು ಅರ್ಥಾತ್. ಪೋಡಿಗೆ ಬೇತೆ ಎಚ್ಚರಿಕೆ ಬೇತೆ, ನಮ್ಮ ಎಚ್ಚರಿಕೆಡು ನಮ್ಮ ಬದುಕು ಉಂಡು. ಬದುಕು ಪಂಪಿನವು ಪ್ರತಿಯೊರಿಯಗಳ ಅನಿವಾರ್ಯ ಅಂಚಾದು ಎಡ್ಡೆ ಬದುಕಿಗೆ ಕೊರೋನಾದ ನಿಯಂತ್ರಣಲ ಎಚ್ಚರಿಕೆಲ ಆತೆ ಅಗತ್ಯ.